ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಗ್ಲ ಯಾನೇ ಇನಿ ಒಂಜಿ ಜಿಂಜೆ ಈಸಿ ಅದು ಮನ್ಪುನಂಚಿನ ಒಂಜಿ ಬರ್ಫಿ ಚೀಪೆ ಮಂತೊಂದುಲ್ಲೆ ಈಸಿ ಅದು ಮಂತೊಂದುಲ್ಲೆ ಟೇಸ್ಟ್ ಅಂತ ಜಿಂಜನೆ ಸೋಕಿಪ್ಪುಂಡು ಬಲೆ ಈ ಒಂಜಿ ಬರ್ಫಿನ ನಮ್ಮ ಇಂಚೆ ಮನ್ಪುನಂದೆ ತೂಕ ಐಡು ತುಂಬು ನಿಗಲ್ದಾನೆ ಎಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಚರಂತ ಪಂಡ ಇತ್ತೇನೆ ನಿಗಲು ಸಬ್ಸ್ಕ್ರೈಬ್ ಮಂತೊಂಡ್ಲೆ ಎರ್ಕೊಡಿತನ ಬೆಲ್ ಐಕನ್ನು ಕೂಡ ಪ್ರೆಸ್ ಮಂತೊಂಡ್ಲೆ ಬಲೆ ನೆನ್ನೆ ಇಂಚೆ ಮನ್ಪುನಂದೆ ತೂಕ ಒಂಜಿ ಬನಲೆ ದಿಡೊಂದೆ ಐಕಿಯನ ಒಂಜಿ ಚಮಚದಾತು ನೆಯ್ಯಿನ ಪಾಡೊಂದೆ ನೆಯ್ಯಿ ಸೋಕಡೆ ಬೆಚ್ಚಾವಡು ನೆಯ್ಯಿ ಬೆಚ್ಚ ಆಯ್ನೆಡ್ದು ಬೊಕ್ಕ ನೆಕ್ಕಿಯಾನ ಒಂಜಿ ಕಪ್ಪ ದಾತು ಕಡಲೆ ಪೊಡಿನ ಪಾಡೊಂದೆ ಕಡಲೆ ಪೊಡಿನ ಪಾಡೋದು ಈ ನೈಟ್ ಪುರ್ಲೋಡೆ ನೆನ್ನು ಪೊದ್ಪೊಡು ನಮ್ಮ ಸೋಕುಡೆಂದು ಒಟ್ಟು ಪರಿಮಳ ಬರ್ಪುಂಡು ಆತೇಟ ಗಂಟಿ ಜನ್ಲಕ್ಕನೆ ನಮ್ಮ ಪೊರ್ಲು ನಿನ್ನ ಪೊತ್ತುದು ದೆತೊನುಗ ಎಡ್ಡೆ ಪರಿಮಳ ಬತ್ತೊಂದುಂಡು ಇತ್ತೆ ಅಂತುಲಿ ಈ ತಾಂಡ ಎತ್ತಾರು ಸೋಕುಡೆ ನೆನ್ನೆನ ಪೊತ್ತುದು ದೆತೊಂದೆ ನೆನ್ನೈತೆ ಒಂಜಿ ಪ್ಲೇಟ್ಗೆ ದೆತ್ತದು ಇಡೋನ್ಗ ತುಲೆ ಕಲರ್ ಕೂಡ ಚೂರು ಚೇಂಜ್ ಆತನ ಈ ತಾಂಡೆ ಹೆತ್ತರು ಇತ್ತೆ ಅವೇ ಬಾಂಡ್ಲಿಗೆನ ಬುಕಲ ಒಂಜಿ ಚಮಚದಾತು ನೆಯ್ಯಿನ ಪಾಡೊಂದೆ ನೆಯ್ಯಿನ ಪಾಡೊಂದೆ ನೆಡಬುಕ್ಕ ನೆಕ್ಕಿಯಾನ ಒಂಜಿ ಮೂಜಿ ಕ್ಯಾರೆಟನ ಈ ಥರ ಏನು ತುರ್ದುದಿಡೊಂದೆ ತುಲೆ ಈ ಥರ ಇಲ್ಲಿಟ್ಟು ತುರ್ದುದಿಡೋಣ ನಮಗೆ ಈಸಿ ಆಪುನೊಂದು ನೆನ್ನೈತೆ ಈ ನೈಕೆ ಪಾಡೊಂದು ನೆನ್ನಲಾತೆ ಸೋಕುಡೆ ನವನೆನ್ನು ಪೊತ್ತೋ ನೋಡು ತುಲೆ ನೆನ್ನೆಯನ್ನು ಪುರ್ಲೂಡೆ ಪೊತ್ತೊಂದುಲ್ಲೆ ನೆಯ್ಯಿ ಪೂರ ಜಾಸ್ತಿ ಬೋಡೊಂದಿಜ್ಜಿ ಈ ಒಂಜಿ ಅಳತೆಡೆನಕ್ಲೆ ಪಾಡೊಂಡೆ ಎತ್ತರು ದೆನ್ನಿತ್ತೆ ನಮ್ಮ ಈ ನೈಟೇ ಪುರ್ಲೂಡೆ ನಮನೆನ್ನು ಫ್ರೈ ಮಂತವ್ ನೋಡು ಜಾಸ್ತಿ ಪೊರ್ತಾಪಜಿ ಒಂತೆ ಪೊರ್ತೆ ಒಂಜಿ 5 ನಿಮಿಷನೆಗ್ಲೇನು ಪೊತ್ತೊಂದು ಪೊರ್ಲು ಬೆಚ್ಚಾಣಾಗ ನಮನೆಕ್ಕೆ ನಮ್ಮ ಪೊತ್ತುದು ದೀಡೊಂಡಂಚಿನ ಕಡಲೆ ಪೊಡಿ ಉಂಡತಿ ಐನು ಪಾಡೊಂದು ಪುರ್ಲೂಡೆ ಮಿಕ್ಸ್ ಮಂತವ್ ನೋಡು ಈ ಕ್ಯಾರೆಟ್ ಪತ್ತದ ನಮಕ್ ತಿನ್ನಾಗ ಚೂರು ಬಾಯಿಗೆ ತಿಕ್ಕೊಡು ಅಪ್ಪಗನೆ ಇಂದೊಂಜಿ ಟೇಸ್ಟ್ ಇಪ್ಪುನೆ ಇತ್ತೆಯನ್ನು ಮಾಂತ ಪೊತ್ತೊನ್ನಂಚಿನ ಪೂರ ಕಡಲೆ ಪೊಡಿನ ಪಾಡೊಂದು ನೆನ್ನೆ ಪುರ್ಲೋಡೆಯನ್ನು ಮಿಕ್ಸ್ ಮಂತೊಂದುಲೆ ಸೂನು ಮಾತ್ರ ಎಲ್ಲೇ ದೀಡೊಂದು ನಿಗ್ಲನೆಯನ್ನು ಮಂತ ನೋಡು ಸಿಮ್ಮಡ್ ದೀಡೊಂಡ್ಲೆ ಅಪ್ಪಗ ಕರೆಂಚುಜಿ ಇತ್ತೆ ಅನ್ನಕ್ಕೆ ಪೇರ್ ಮೈತೊಂದುಲ್ಲೆ ಏನೈತೆ ಒಂಜಿ ಕಪ್ಪದಾತ ಪೇರ್ ದೆತ್ತೊಂದು ಇಟ್ಟು ಅರ್ಧ ಕಪ್ಪದಾತ ಪೇರ್ ಮೈತೊಂದೆ ಫಸ್ಟ್ಗೆ ಇತ್ತೆನೇನು ಪುರ್ಲೋಡೆ ನಮ್ಮ ಮಿಕ್ಸ್ ಮಂತ ನೋಡು ಪುರ್ಲೋಡೆ ಈ ಥರ ಇನ್ನು ಮಗ್ತೊಂದೇ ಇಪ್ಪೋಡು ನಮ್ಮ ತಾಯಿಂದ ಕಡಲೆ ಪೊಡಿ ಪಾಡೈತೆ ಬೇಕನೆಂದು ಗಟ್ಟಿ ಹಾಕೊಂಡು ಎಡ್ದದು ಪೊರ್ಲುನಿಗ್ಲು ಮಿಕ್ಸ್ ಮಂತೊಂದೇ ಇಪ್ಪೋಡು ಇತ್ತೇನು ಒಂಜಿ ಕಪ್ಪದಾತ ಪೇರ್ ದೆತ್ತೊಂದೈತೆ ಐಟು ಓರಿನ ಪೇರ್ನ ಮೊಲ್ ಮೈತೊಂದೆ ಪುರ್ಲುಡೆನೇನು ಮಿಕ್ಸ್ ಮಂತ ನೋಡು ಇತ್ತೆ ಎಣ್ಣೆಕ್ಕೆ ಬುಕ್ಕಲ್ಲ ಒಂಜಿ ಅರ್ಧ ಕಪ್ಪದಾತು ಪೇರ್ನ ಮೈತೊಂದುಲ್ಲೆ ಪೇರು ತೂವಲ್ಲಿ ನಿಗ್ಲಿಕ್ಕೆ ಏತು ಬೋಡೊಂದು ತೂದು ನಿಗ್ಲು ಪೇರ್ನ ಮೊಲ್ಲು ಮೈತೊನೊಲಿ ಕಡಲೆ ಪೊಡಿ ಪಾಡ್ನೆಡ್ದಾದ ಒಂದು ಗಟ್ಟಿ ಹಾಕೊಂಡು ಬೇಕಾ ಎಡ್ದಾದು ಪನಿತೆ ಪೇರ್ನ ನಮ್ಮ ಮೈತೊ ನೋಡು ಮಿಕ್ಸ್ ಮಂತೊಂದು ಪತ್ತಲೆ ಕಾನೆ ಸಾಫ್ಟ್ ಅವ ನೋಡುತ್ತಲಿ ಇತ್ತೆ ಎಣ್ಣೆಕ್ಕೆ ಕೊಬ್ಬರಿ ಪುಡಿ ಉಂಡತೆ ಐನು ಪಾಡೊಂದು ರೆಡಿಮೇಡ್ ಕೊಬ್ಬರಿ ಪುಡಿ ತಿಕ್ಕೊಂಡತೆ ಪೌಡರ್ ಐನು ಪಾಡೊಂದೇನು ಪಾಡೊಂದು ಪೊರ್ಲುಡೆನೆನ್ನು ಮಿಕ್ಸ್ ಮನ್ಪುಗ ಇತ್ತೆಣ್ಣೆಯನ್ನು ಪೊರ್ಲು ಮಿಕ್ಸ್ ಮಂತೊಂದುಲ್ಲೆ ಸೂನು ಮಾತ್ರ ಎಲ್ಲೇ ದಿಡೊಂದೇ ನಿಗಲೇನು ಮಂತ ನೋಡು ನಿಕ್ಕ ಚೀಪೆಗೆ ಎತ್ತಬೋಡು ಆತು ಸಕ್ಕರೆ ಎಲ್ಲ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಕಪ್ಪದಾತಿ ಅನ್ನ ಸಕ್ಕರೆ ಪಾಡೊಂದುಲ್ಲೆ ನಿಗ್ಲೆ ಮನೆ ಚೀಪೆ ಜಾಸ್ತಿ ಇಷ್ಟ ಅಂದಂಡ ಮೂರು ನಿಗ್ಲಿ ಜಾಸ್ತಿ ಸಕ್ಕರೆಯನ್ನು ಪಾಡೋನೊಲಿ ಇತ್ತು ಸಕ್ಕರೆ ಎಲ್ಲ ಪಾಡೊಂದು ಮಿಕ್ಸ್ ಮಂತೊನ್ಗ ಇತ್ತೆ ಈ ಸಕ್ಕರೆ ಪುರ್ಲುಡೆ ಕರ್ಗೋಡು ತುಲಿಯೊಂದು ಇತ್ತೆ ಸಾಫ್ಟ್ ಆವೋ ನೋಡು ಗಟ್ಟಿ ಏನಂಚಿನ ಒಂಜಿ ಅಳ್ದು ಇತ್ತೆ ಸಾಫ್ಟ್ ಆತನು ತುಲಿ ಇದು ಸಾಫ್ಟ್ ಆಯ್ಲೆಕ್ಕನೆ ಪುರ್ಲುಡೆಂದು ಸಾಫ್ಟ್ ಆವೋಡು ಐನೆಡು ಬುಕ್ಕ ಏನು ಮೂಲು ಬಾದಾಮಿಲ ಗೋಡಂಬಿನ್ಲ ಪುಡಿ ಮಂತೊಂದು ದೆತೊಂದೆ ಐನ್ಲ ಮೂಲು ಪಾಡೊನ್ಗ ಪಾಡೊಂದು ಪುರ್ಲುಡೆನೇನು ಮಿಕ್ಸ್ ಮಂತ ನೋಡು ಇತ್ತೆಂದು ಈ ಒಂಜಿ ಬನಲೇನು ಬುಡ್ದು ಬರೋಡು ಆತ್ ನೆಟ್ಟಿಗೆ ನಮ್ಮನೇನು ಪುರ್ಲು ಮಿಕ್ಸ್ ಮಂತೊನ್ಗ ಸಕ್ಕರೆ ಪೂರ ಪುರ್ಲೊಂದು ಕರ್ಗುತ್ತಂಡತೆ ಕರ್ಗದ ಐನೆಡ್ದು ಬುಕ್ಕ ಒಂದು ಗಟ್ಟಿ ಆವೋಡು ಆತ್ ನೆಟ್ಟಿಗೆ ನಮ್ಮನೇನು ಮಂತ ನೋಡು ಪನೀತಿಯನ್ನು ಒಂಜಿ ಚಮಚದಾತು ನೆಯ್ಯಿನ ಸೇರ್ಸವಂದೆ ನೆಯ್ಯಿನ ನಮ್ಮ ಸೇರ್ಸವಂಡ ಒಂದು ಐನ ಬಾಂಡ್ಲಿ ನೋಡುತ್ತಲೆ ಬುಡ್ದು ಕ್ಲೀನ್ ಅದು ತಳನ ಬುಡ್ದು ಬರ್ಕೊಂಡು ಎಡ್ದದು ನಮ್ಮ ಮೂಲು ನೆಯ್ಯಿನ ಸೇರ್ಸವಂದ ತುಲಿ ಪುರ್ಲೋಡೆ ಮಿಕ್ಸ್ ಮನ್ಪಗ ನಾನೆಲ್ಲ ಒಂದು ತಳ ಬುಡೊಂದು ಇಜ್ಜಿ ಎಡ್ದದು ಬುಕ್ಕಲ ಒಂಜಿ ಚಮಚದಾತು ಏನು ಮೂಲು ನೆಯ್ಯಿನ ಪಾಡೊಂದುಲ್ಲೆ ನೈನ್ ಪಾಡ್ನ ಲೆಕ್ಕನೇ ಒಂದು ಈ ಥರ ಪುರ್ಲು ಬುಡೊಂದು ಬರ್ಪುಣ್ತಲೆ ಈ ಥರ ಈ ಒಂಜಿ ಅದಕ್ಕೆ ಬರೋಡು ಸೂನು ಮಾತ್ರ ಕಡಿಮೆ ದಿಡೊಂದು ಮನ್ಪಲೆ ಇಜೆಂಡ ಕರಿಂಚುಡು ಪೋಯಿಟ್ರುಂಡು
ಈ ತಂಡ ಎತ್ತರ್ತುಲಿ ಇಂಚ ನಮ್ಮ ತಿರ್ಗನಾಗ ಬನಲೆನ ಬುಡ್ದು ಈ ಒಂಜಿ ಬರ್ಪಿದ ಹೂರಣ ಉಂಡತೆ ಅವು ಬುಡ್ದು ಬರೋಡು ಯಾನ್ನೆಕ್ ಲಾಸ್ಟ್ಗೆ ಅದು ಏಲಕ್ಕಿ ಪೌಡರ್ನು ಕೂಡ ಸೇರಿಸವಂತೆ ಏಲಕ್ಕಿ ಪೌಡರ್ನ ಪಾಡೊಂದು ಪುರ್ಲುಡಿ ನೆನೆ ನಮ್ಮ ಮಿಕ್ಸ್ ಮಂತದಿತ್ತೊನ್ಗ ತುಲಿ ಈ ಥರ ಮಿಕ್ಸ್ ಮಂತ ನೋಡು ಈ ತಂಡ ಎತ್ತಾರು ಪುರ್ಲುಡಿ ಕ್ಲೀನ್ ಅದು ಬುಡ್ದು ಬತ್ತವ ನೋಡು ತುಲಿ ಇತ್ತೆ ನಮ್ಮನೆಯನ್ನು ಒಂಜಿ ಬಟ್ಟಾಲ್ಗೆ ಪಡ್ದು ನಮ್ಮನೆಯನ್ನು ಸಮ ಮಂತವನ್ಗ ಏನು ಮುಳ್ಳು ದುಂಬೆ ಒಂಜಿ ಬಟ್ಟಾಲ್ದೆ ತಂದೆ ಅಕ್ಕಿಯನ್ನು ನೇನು ಪುರ್ಲುಡಿ ಸವರ್ದು ಇಡೊಂದೆ ಇತ್ತೆ ನಾನು ಈ ಬಟ್ಟಾಲ್ದ ಮಿತ್ತಿಗೆ ಡ್ರೈ ಫ್ರೂಟ್ಸ್ ಉಂಡತ್ತೆ ಐನು ಪಾಡೊಂದುಲ್ಲೆ ಡ್ರೈ ಫ್ರೂಟ್ಸ್ ಯಾನ ಮುಳ್ಳು ಪಿಸ್ತದೆ ತಂದೆ ಪಿಸ್ತ ಒಂಜಿ ಎಡ್ಡೆ ಈ ಒಂಜಿ ಸ್ವೀಟ್ ಗಡ್ಡೆ ಟೇಸ್ಟ್ ಕೊರ್ಪುಂಡು ಹಿಡ್ದದೆ ಪಿಸ್ತನ ಪೂರ ಪುಡಿ ಪುಡಿ ಆದ ಕಟ್ ಮಂತಂದೆ ಐನು ಮುಳ್ಳು ಬಟ್ಟಾಲ್ದ ಮಿತ್ತಿಗೆ ಪಾಡೊಂದುಲ್ಲೆ ಇತ್ತೆ ಏನು ಇದು ಪಿಸ್ತದ ಪೊಡಿನ ಪೂರ ಪಾಡೊಂದು ಐನು ಹಿಡ್ದು ಬೊಕ್ಕ ರೆಡಿ ಮಂತದ ಇಡು ನಂಚನ ಕ್ಯಾರೆಟ್ದ ಮಿಕ್ಸ್ ಉಂಡತೆ ಹೂರುಣ ಐನು ನಮ್ಮ ಈ ಬಟ್ಟಲ್ಗೆ ಪಾಡೊಂದು ನೆನ್ನೆ ನಮ್ಮ ಸಮಾವಾದ ಮಂತವ ನೋಡು ಬೆಚ್ಚ ಇಪ್ಪನಾಗನೇ ನಿಗ್ಲಿ ನೆನ್ನೆ ಮಂತವ ನೋಡು ಅರ್ತನ ಒಂದು ಸೆಟ್ ಹಾಪುಜ ಹಿಡ್ದದು ನಮ್ಮ ಬೆಚ್ಚ ಇಪ್ಪನಾಗನೇ ನೆನ್ನೆ ಮಂತವ ನೋಡು ಕ್ಲೀನ್ ಆದ ನಮ್ಮ ನೆನ್ನ ಸಮ ಮಂತವನ್ಗ ನೆಕ್ ಡ್ರೈ ಫ್ರೂಟ್ಸ್ ಪಾಡ್ನ ಹಿಡ್ದದು ತಿರ್ತಗೆ ಅವು ಭಾರಿ ಸೋಕಿ ಪುಡಿ ಪಿಸ್ತಾ ಪಾಡ್ನ ಹಿಡ್ದದು ತುಲೆ ಏನು ನೆನ್ನೆ ಕ್ಲೀನ್ ಆದ ಈ ಥರ ಸಮ ಮಂತವ ನೋಡು ಈ ಥರ ಮಂತವ ನೋಡು ಅವಾಗ ನಮಗೆ ಕಟ್ ಮನ್ಪನಾಗಲೇ ಈಸಿ ಹಾಕ್ಕೊಂಡು ನೆನ್ನ ಮಿತ್ತಿಗಿಲ್ಲವಂತೆ ಪಿಸ್ತದ ಪೌಡರ್ ಉಂಡತೆ 5 ಇಂಚ ಪೌಡರ್ ನೋಡು ಗೋಡಂಬಿದ ಪೊಡಿಲ ಪಿಸ್ತದ ಪೌಡರ್ ಪುಡಿಲ ರಡ್ಡೆಲ್ಲ ಮಿಕ್ಸ್ ಮಂತದ ಮೇಲೆ ಪಾಡೊಂದುಳ್ಳೇನೆ ಇಂದು ಭಾರಿ ಸೋಕಾಪುಂಡು ಈ ಥರ ಒಂಜಿ ತರಿ ಆದ ನಮ್ಮ ಪೊಡಿ ಮಂತದ ಪಿಸ್ತಾ ಪೌಡರ್ ನಮ್ಮ ಪಾಡೊಂಡು ಜಿಂಜ ಸ್ವೀಟ್ ಸೋಕಿಪುಂಡು ನೀಲ್ಲ ಕೂಡ ಈ ಥರ ಟ್ರೈ ಮನ್ಪಲೆ ಇಂದು ಪೂರ ಪೊಡಿ ಪಾಡ್ದ ಏನು ಹಿಡ್ದಕ್ಕೋ ಒಂಚೂರು ಪ್ರೆಸ್ ಮನ್ಪಲೆ ಅವಾಗ ಸೋಕಿಪುಂಡು ತುಲಿ ಇಂಚೆ ತೋಜೊಂದುಂಡು ಭಾರಿ ಸೋಕು ತೋಜೊಂದುಂಡು ಟೇಸ್ಟ್ಲತ್ತೆ ಜಿಂಜ ಸೋಕಿಪುಂಡು ಅದು ಪೂರ್ತಿಯಾದ ಅರ್ಪಾಡು ಅರ್ತನ ಹಿಡ್ದಕ್ಕ ನಮ್ಮನೆಯನ್ನು ಕಟ್ ಮನ್ಪಗ ತುಲಿ ಪೂರ ಅರ್ತದ ಹಿಡ್ದಕ್ಕ ಕಲರ್ಲ ಕೂಡ ಮುಳ್ಳು ಭಾರಿ ಸೋಕು ತೋಜೊಂದುಂಡು ಇತ್ತೆ ನಮ್ಮನೆಯನ್ನು ನಿಗ್ಲಿಗೆ ವಾಶ್ ಶೇಪುಡು ಕಟ್ ಮಾಡ್ಕೊಡೋದು ಇಷ್ಟ ಉಂಡು ಆ ಥರ ಶೇಪುಡು ನಿಗ್ಲಿನ ಕಟ್ ಮಂತವನಲ್ಲಿ ಏನು ಈ ಥರನೇ ಕಟ್ ಮಂತೊಂದುಳ್ಳೆ ತುಲಿ ಒಂಜಿ ಕಟ್ ಮಂತದಲ್ಲಿ ನಿಗ್ಲಿಗೆ ಏನು ತೋರಿಸ್ಬವೆ ಎಂಚೆ ಬರ್ತದೆ ನಂದು ಸ್ವೀಟ್ ತಿನ್ನೋಡು ಒಂದು ಆಸೆ ಅಣ್ಣಾಗ ಈ ಥರ ಒಂದು ಸ್ವೀಟ್ನ ಮಂತೊಂಡ್ಲೆ ಜಿಂಜ ಸೋಕ್ಯಂಬಿಟ್ರೆ ಹೆಲ್ತ್ಗೆಲ್ಲ ಕೂಡ ನಮಗೆ ಕ್ಯಾರೆಟ್ ಎಡ್ಡೈತೆ ಹಿಡ್ತದೆ ನಿಗ್ಲ ಕೂಡ ನೆನ್ನೆ ಟ್ರೈ ಮನ್ಪಲೆ ತುಲಿ ಏನು ಒಂಜಿ ಪೀಸನ್ನು ಕಟ್ ಮಾಡ್ತದೆ ನಿಗ್ಲಿಗೆ ತೋರಿಸ್ಪ ಒಂದೊಳ್ಳೆ ತುಲಿ ಏತು ಸೋಕು ಬರ್ತದೆ ನಂದು ನಿಗಿಲ್ಲ ಅಂದುವೇ ಥರ ಕ್ಯಾರೆಟ್ ಬರ್ಫಿನ್ ಮನ್ಪಲೆ ಜಿಂಜ ಸೋಕಿಪುಂಡು ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಅನ್ನಂಡ ಒಂಜಿ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಬುಕ್ಕಲ್ಲ ಒಂಜಿ ವಿಡಿಯೋದೊಟ್ಟಿಗೆ ಏನು ಬರ್ಪೆ ಅತ್ತಟ್ಟಿಗೂ ಮಾಂತಿರಿಗ್ಲ ಬಾಯ್.